ಹಾಯ್ ಅಂಚಲ್ಲರ್ ಮಾತಾಡಲ್ಲ ಯಾನು ಒಂದು ಹುಷಾರಜ್ಜಿ ಎಂಕೊಂತ ಹುಷಾರಜ್ಜ ಇಕ್ಕಿ ನೀನು ಬೇಲೆ ಪೋತಜಿ ಅಂಚ ಪೇಂಟೆಗೆ ಪುರ ಪೋರೆತ್ತನು ಪೇಂಟೆಗೆ ಪುರ ಪೋದು ಬರ್ತೀನಿ ಆಸ್ಪತ್ರೆಗೆ ಬೊಕ್ಕ ಅಂತ ರೇಷನ್ ಪೋರೆತ್ತನು ಬೊಕ್ಕ ರೇಷನ್ ತಂದಾದ ಜೋಕ್ಲೆಗೆ ಫೋನ್ ಮಲ್ತೆ ಪ್ರತೀಕ್ಷನ ಫ್ರೆಂಡ್ಗಳ ಫೋನ್ ಮಲ್ತಾನ ಬರೋದಿಲ್ಲ ಅಮ್ಮ ಪಂಡ್ಯರು ಅಂಚ ಬೊಕ ಪಲ ಮಸ್ಸ ಮಾಡಿ ಒಂಚು ಉಡೆಯಲ್ಲ ಪುಲೆ ತೊಂಬೋದು ಜದ ಅಂಚ ಒಂಜಿ ಬಡಾಪ್ನ ತಾ ಪೊರ್ತು ಬಡಾವ್ದು ಬರ್ತದ ಒಂಜಿ ಹೋಟೆಲ್ಗೆ ಪೋಯಿದ್ದು ಹೋಟೆಲ್ ತಂದು ಪೋಯ ಚಾಲ್ತು ಅಂತ ವೀಡಿಯೋ ಮಲ್ತೆ ಎಂಚಿನ ತಿಂತಂದು ತೋಚ್ಪಾವನ. ಹಾಯ್ ಫ್ರೆಂಡ್ಸ್, ಇಂಚ ಉಲ್ಲರು ಮಾತಿರಲ್ಲ ನಾನಿತ್ತೆ ಬರ್ತೀನಿ ಇಲ್ಲಡೆ ಅವೇ ಡ್ರೆಸ್ ಚೇಂಜ್ ಮಾಡ್ತೆ ನನ್ನ ಫ್ರೆಶ್ ಅವಡು ಅವಳು ಗೀಝರ್ ಎಂಕಲ್ನ ಸರಿ ಇಜ್ಜಿ ಈಗ ಒಂಜಿ 2-3 ಸಲ ಅವತ್ತು ಸರಿ ಮಲ್ತೇರ ಅಂಡೆಲ್ಲ ಸರಿ ಆತಿಜಿ ದಾದಂದು ಕೇಂಡಲ ಆಪುಣಂದು ಪನ್ಪೇರು ಮಲ್ತಂದಿಜ್ಜಿ ದಾಲ ಆತಿಜ್ಜಿ ವರ್ಕ್ ಪೂರ ಅಂಚದಿತ್ತೆ ಎಂಕ್ಲ ಪಿರವ್ ಸೈಡ್ ದಿಕ್ಕೆಲ್ಡು ಮಲ್ಪೊಡಾಪುಂಡು ಸೊ ಅಂಚದು ನಾನು ಸೂ ಮಲ್ಪರೆ ಪ್ಯಾನ್ ಬೊಕ್ಕ ಫ್ರೆಶ್ ಆದ ಬೊಕ್ಕ ತಿಕ್ಬವೆ ಅಂಚಡ ನಮ್ಮ ವೀಡಿಯೋ ತೊಕ್ಕನ ಅಲ್ಲಿಗೆ ಮಾತ್ರ ಹೇಗೆ ಉಂಟು? ಚೆಂದ ಉಂಟಾ? ಚೆಂದ ಉಂಟಾ? ನೀವು ತಿನ್ನಿ ಒಂಚೂರು. ದಾದೆ ಗೊತ್ತುಂಡೆ ಯಾನ್ ರಜೆ ಮಲ್ಪ ನೆಟ್ಟೈತಿಜಿ ಕಾಡು ಲೆಕ್ಕದ ಕಾರ್ ನೆಲ ಕೂರ ಒಂದಿತ್ತಿಜಿ ಕಾರ್ ಆತು ದಪ್ಪ ಆತನು ಬೊಕ್ಕ ನನ್ನ ದಾದ ಮಲ್ಪನು ನಿನ್ನೆ ರಬಕ್ಕ ವಿಜಯಣ್ಣಗ ಒಂಜಿ ಫೋನ್ ಮಲ್ತೆ ಇಂಚೆ ವಿಜಯಣ್ಣನ ಕಾರ್ ಬೇನೆ ಎಂಕ್ ಬರ್ರಾಪಿಜಿ ಮರ್ದು ಪಾರಣ್ಣನ್ನು ಅಂಚ ಬೊಕ್ಕ ಸೀದ ಗೌರ್ಮೆಂಟ್ ಆಸ್ಪತ್ರೆಗೆ ಪೋಯ್ತುಲೆ ಉಂದು ಗೌರ್ಮೆಂಟ್ ಆಸ್ಪತ್ರೆ. ಜನ ವೀಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಏರು ವಿಜಯಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಎನ್ನ ಕತೆ ನಿಕ್ಲಿನ ಜೊತೆ ಎಲ್ಲ ಬರ್ಪೆ. ಬಾಯ್.